ಯಾನ್ ಭಾಸ್ಕರ್ ತೊಕ್ಕೊಟ್ಟೊಂದು ಕ್ರೀಡಾ ಕ್ಷೇತ್ರ ಪುದರ್ ಮಲ್ತಿನ ಮತ್ತು ಬಾಡಿ ಬಿಲ್ಡಿಂಗ್ ಒಂದು ಏಕಲವ್ಯ ಪ್ರಶಸ್ತಿ ತಂದು ಬೊಕ್ಕ 38 ವರ್ಷ KSRTC ಕೆಲಸ ಮಲ್ತದು ಎನ್ನ ನಿವೃತ್ತ ಜೀವನಡು ಸಮಾಜಮುಖಿ ಕೆಲಸ ಮಲ್ಪೊಡು ಬಂದ್ಬಿಡ ಒಂಜಿ ದೃಷ್ಟಿಡ್ ಬೊಕ್ಕ ನಮ್ಮ ಕ್ಷೇತ್ರದ ಸ್ಪೀಕರ್ ಬೊಕ್ಕ ಶಾಸಕರನ್ನ UT ಖಾದರ್ನ ಅಪೇಕ್ಷೆ ಮೇರೆಗೆ ಯಾನು ಸಾರ್ವಜನಿಕ ಸೇವೆಗೆ ಜೊತೆ ಹೆಂಗೆ ಭಾರಿ ಖುಷಿತ ಒಂಜಿ ವಿಚಾರ ಅವೇ ಭಾರತ ದೇಶ ಆಧ್ಯಾತ್ಮ ಬುಂಡ ಭಾರತ ಇಜ್ಜಿ ಆಧ್ಯಾತ್ಮಡೆ ಭಾರತ ಉಪ್ಪುಂಡು ಆ ನಂಬಿಕೆದ ಮಿತ್ತು ಭಾರತ ಉಂಡು ನಂಬಿಕೆದ ಮಿತ್ತು ಉಂದುಂಡು ಅಂಚಾದ ಎಂಕಲು ಪೂರಾ ಕೆಲಸ ಕಾರ್ಯ ಮಲ್ಪನಾಗಲ್ಲ ಒಂಜಿ ನಂಬಿಕೆದ ಮಿತ್ತು ಮಲ್ಪ ದೇವರ ನಂಬಿಕೆದ ಮಿತ್ತು ಮಲ್ತಂದುಲ್ಲ ಅಂಚ ಎಂಕೊಂಜಿ ಕಾರ್ಯಾಧ್ಯಕ್ಷ ಮನ್ಪುನ ಒಂಜಿ ಹುದ್ದೆ ಕೊರ್ದು ನೇನೊಂಜಿ ನಡಪವನ ಅಂಚಿನ ಒಂಜಿ ಅವಕಾಶ ಕೊಡ್ತೇರು ಅವು ಅಕ್ಕನು ಮಲ್ಪಾದಿನಿ ನಾನು ದೇವೇರ್ ಮಲ್ಪಾನ ಎನ್ನೊಂದುಲ್ಲೆ ಈ ಕೆಲಸ 30, 29, 30 ಒಂದನೇ ತಾರೀಕಿಗೆ ಐತ ಬ್ರಹ್ಮಕಲಶೋತ್ಸವ ಆಪುಂಡು ಅವೇ ಒಂಜಿ ಜಾತಿ ಮತ ಧರ್ಮದ ಭೇದ ಇತ್ತಂದ್ರೆ ಈ ಒಂಜಿ ಕಾರ್ಯಕ್ರಮಗೂ ಪೂರೆಲ್ಲ ಕೈ ಜೋಡಿಸೋದು ಈ ಒಂಜಿ ಪ್ರದೇಶ ಇಂಚಿನೊಂಜಿ ಬ್ರಹ್ಮಕಲಶ ಆತಿಜಿಗೆ ಪನ್ಪುನಂಚಿನ ಒಂಜಿ ಪುದರ್ ನಂಗೆ ಬರೋಡು ಒಂದು ಯಾನು ಈ ಊರದ ಜನಕಡ ಪೂರ ಕೇನೊಂದು ಈ ಬ್ರಹ್ಮಕಲಶೋತ್ಸವದ ಒಂಜಿ ಕಾರ್ಯಾಧ್ಯಕ್ಷ ಆದ ನಿಕಡ ಪೂರ ಮನವಿ ಮಲ್ತೊಂದುಲ್ಲೆ ಧನ್ಯವಾದ.